ಫ್ರೆಂಡ್ಸ್ ಇನಿ ಗೀತಾ ಕಿಚನ್ಡ್ ನಮ್ಮ ಗ್ರೀನ್ ಚಿಕನ್ ಮಸಾಲ ಇಂಚ ಮನ್ಪುನು ತೂಕ ಮೂಲು ಒಂಜಿ 10 ಮೆಂತೆಕಾಳು ಒಂಜಿ ರಡ್ಡ್ ಲವಂಗ ಬೊಕ್ಕೊಂಜಿ ಮರಾಠ ಮೊಗ್ಗುದೆ ತೊಂದೆಯನು ಏರಾಂಡಲ ಗೀತಾ ಕಿಚನ್ ಚಾನಲ್ನು ಪೊಸತ್ತು ತೂಪಾರಂದಾಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಲ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೇ ಬರ್ಪುಂಡು ಇತ್ತೆ ಮೂಲೊಂಜಿ ಮಿಕ್ಸಿ ಜಾರ್ದೆ ತೊನ್ವೇನು ಐಕ್ ಯಾನಿ ಗರಂ ಮಸಾಲನು ಪಾಡೊಂದುಲ್ಲೆ ಮೆತ್ತೆ ಮಸ್ತ್ ಕುರ್ಚೊಂಜಿ 10 ಬಿತ್ತಿ ಯಾವುದು ಅವನ ಕೈಪೆ ಬರು ಐದು ಬೊಕ್ಕೇನು ಒಂಜಿ ಪುಂಡಿದಾತ್ ಕೊತ್ತಂಬರಿ ಸೊಪ್ಪುನು ಪಾಡೊಂದುಲ್ಲೆ ಇದು ಏನು ಅರ್ಧ ಕಿಲೋ ಕೋರಿಗೆ ಈ ಮಸಾಲ ರೆಡಿ ಮಂತೊಂದುಲ್ಲೆ ಒಂಜಿ ಐನೇರ್ದ ಆಜಿ ಕಾಯಿ ಮಿಂಚು ಪಾಡೊಂದುಲ್ಲೆ ಬೊಕ್ಕೊಂಚೂರು ಪುದೀನ ಸೊಪ್ಪು ಪಾಂಡೆ ಅವು ಬೊಕ್ಕೊಂಜಿ ಅರ್ಧ ತುಂಡುದಾತ್ ಶುಂಠಿ ಒಂಜಿ ಗೆಡ್ಡೆ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೇನು ಕಾಯಿ ಮುಂಚಿ ಹೆಚ್ಚ ಬೊಚ್ಚಿದೆ ಅವನ ಬೊಕ್ಕ ನಮ್ಮ ಎಡ್ಡೆ ಮುಂಚು ಪಾಡ್ರೆಂಡು ಐಕೊಂಜಿ ಆಜಿ ಕಾಯಿ ಮುಂಚಿ ಪಾಡ್ದೆ ಮತ್ತು ಒಂಜಿ ಗೆಡ್ಡೆ ಬೆಳ್ಳುಳ್ಳಿ ಪಾಡ್ದಾಯಿ ಬೊಕ್ಕ ನಮ್ಮೊಂಜಿ ರಡ್ಡ್ ಚಮಚದಾತ್ ಎಡ್ಡೆ ಮುಂಚಿ ಪಾಡುಡು ಒಂದು ಎಡ್ಡೆ ಮುಂಚಿ ನೆಕ್ ರುಚಿ ಕೊರ್ಪುನ ಇಕ್ಕೋಸ್ಕರ ಐದಕ್ಕೆ ಒಂಚೂರು ಮಂಜಲ್ ದೊಡಿ ಪಾಡ್ದು ಒಂಜಿ ರಡ್ಡೆರ್ದು 3 ಚಮಚ ಆತೆ ನೀರು ಪಾಡ್ಲೆ ಆಯ್ನಾತ ಅವನು ಗಟ್ಟಿಯ ಕಡೆ ಉಂಟು ನಮ್ಮನೆಕ್ ಮಸಾಲ ಮನ್ಪುನಾಗ ನೀರು ಸೇರ ಬಲ್ಲಿ ಆಯ್ನಾತ ಗಟ್ಟಿಯ ಕಡೆ ಒಂದುಲ್ಲೆ ಆನ್ಲ ಇತ್ತೆ ಒಂಜಿ ಬನಲೆದಿ ಒಂದೇನು ಬನಲೆಗೆ ಒಂಜಿ 3-4 ಚಮಚ ಎಣ್ಣೆ ಪಾಡೊಂದೆ ದೇವಣ ನಮ್ಮ ನೀರುಡು ಬೇಯ್ಪ ನೀರು ಪಾಡುಜೆ ಬೇಯ್ಪನಾಗ ಐಕೆ ಎಣ್ಣೆಡೆ ಬೇಯ್ಪೋಡ ಐಕೋಸ್ಕರ ಒಂಜಿ 3-4 ಚಮಚ ಎಣ್ಣೆ ಪಾಡ್ದೆ ಎಣ್ಣೆಗೆ ಮಸ್ತ್ ನೀರುಳ್ಳಿ ಬುಡ್ಚಿ ಎಲ್ಲಿ ಒಂಜಿ ಅರ್ಧ ಗಂಟೆ ನೀರುಳ್ಳಿನ ಪಾಡೊಂದುಲ್ಲೆ ಅವಿನೊಂದು ಚೂರು ಎಣ್ಣೆಡು ಫ್ರೈ ಮಂತೊನ್ಗ ನಿಕ್ಲಿಗೆ ದಾದಾಂಡಲ ನಮ್ಮ ಮಲ್ತಿನ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪ್ಲೆ ಇತ್ತೆ ನೀರುಳ್ಳಿನ ಒಂಚೂರು ಎಣ್ಣೆಡು ಫ್ರೈ ಮಲ್ತ ಆಯ್ಬೊಕ್ಕ ನಮ್ಮ ಒಂಜಿ ಅರ್ಧ ಕಿಲೋ ಕೋರಿನ ಕಡೆ ದೆಕ್ಕದ ರೆಡಿ ಮಂತಿದ್ದಿತ್ತ ಅವೇನೈಕ್ ಪಾಡುವ ಇದು ಎಕಡೆ ಮಸಾಲೋಗೆ ಮಂಜಲ್ ದೊಡಿ ಪಾಡ್ದಿನೆಟ್ಟ ಹತ್ರ ಇತ್ತೆ ಒಂಚೂರು ಉಪ್ಪು ಪಾಡ್ದು ಶೋಕ್ ಮಂತ್ ಮಿಕ್ಸ್ ಮಲ್ಪುಗ ನೀರಿಲ್ದೊಟ್ಟಿಗೆ ಇದು ಸಾಮಾನ್ಯವಾನ ನುಪ್ಪುದೊಟ್ಟಿಗೆ ಸೈಡ್ ಡಿಶ್ ಆಡು ಚಪಾತಿಗಂತೂ ಬೆಸ್ಟ್ ಕಾಂಬಿನೇಷನ್ ನಿಕ್ಲಿ ಈ ಮೆಥಡ್ಡರ ಗ್ರೀನ್ ಚಿಕನ್ ಮಸಾಲ ಮಲ್ತದೆ ಇಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಲ್ಲಿ ಒಂದು ಸರ್ತಿ ನೀರಿಲ್ದೊಟ್ಟಿಗೆ ಮಿಕ್ಸ್ ಅಂಡೆ ಯಾವುದಲ್ಲ ಇಟ್ಟೆ ಫ್ರೈ ಆವಡೊಂದಿಜ್ಜಿ ಇತ್ತೆ ನಮ್ಮ ಕಡೆದೀತಿನ ಮಸಾಲ ಒನ್ನೆಕ್ ಪಾಡ್ಗ ನಮ್ಮ ಮಸಾಲ ಪಾಡ್ದು ನೀರು ಒಂಚೂರ್ಲ ಪಾಡುಜೆ ನಮ್ಮ ನಿಂದು ನೀರುಳಿದ ನೀರ್ದ ಐಟಿತ್ತಿನ ಪಸೆಕ್ಕಲ ಚಿಕನ್ದ ನೀರ್ದ ಪಸೆಕ್ಕಲ ಅಂದು ಬೇಯೋಡು ಇತ್ತೆ ಅವರ ಪೂರ ಮಿಕ್ಸ್ ಮಲ್ತ ಆಯ್ಬೊಕ್ಕ ಒಂಜಿ 2 ನಿಮಿಷ ಗ್ಯಾಸನ್ನು ಮೆಲ್ಲ ಮಲ್ತದು ಕೋರಿದ ಒಂಚೂರು ನೀರ್ದ ಪಸೆ ಬುಡಾಡನ್ನು ಮುಚ್ಚಲ ಮುಚ್ಚಿದ್ದು ದಿವು ಒಂದುಲ್ಲ ನಮ್ಮ ಇದು ಬೊಕ್ಕ ಬೇಗನೆ ಮನ್ಪುಲಿ ಮಸ್ತ್ ಪೊರ್ತುದಾಲದೇ ತೊನುಜಿ ನಮಕ್ ಟೈಮ್ ಇಜ್ಜಿ ಬೇಗ ಮಲ್ಪೋಡು ಪನ್ನಗಿ ಮಸಾಲವನ್ನು ಮಲ್ಪೊಲಿ ಇತ್ತೆ ಒಂಜಿ 2-3 ನಿಮಿಷ ಆಂಡ್ ಕೋರಿಲ ಶೋಕು ಸೈಡ್ ನಿಕುಲು ತೂವೊಂದುಲ್ಲ ನೀರು ಬುಡ್ತುಂಡು ನನ್ನ ಮಂದೇನು ಮಗತು ಒಂಜಿ 10 ನಿಮಿಷ ಆಂಡಲ ಬೇಯ್ಪೋಡು ಒಂದು ಅಂಚೆನೆಲ್ಲ ಬೋಡಂಡ ತಿನ್ನೋಲಿ ಆತ ರುಚಿ ಆಪುಂಡು ನಮ್ಮ ಅಂಚ ಮಗತು ಜನ್ನಂಡ ಅಡಿ ಪತ್ತುಂಡು ಚಾನ್ಸ್ ಉಂಡು ದಾಯಪಂಡ ನಮ್ಮ ನೆಕ್ಕದಾಲ ಅಂದು ನೀರು ಕೂಟುದು ಜತ ಅಂಚಾದು ನೆಕ್ ನೀರುಲು ಒಂಚೂರು ಪಾಡ್ದ ಟೊಮೆಟೊದಾಲ ಪಾಡ್ದಿಜ ಟೊಮೆಟೊದ ಬದಲು ನಮಗೆ ಲಾಸ್ಟ್ ಕೊಂಚ ಲಿಂಬೆ ಪುಲಿ ಪುಂಟೆರುಂಡು ಐಕ್ ನಿಕ್ಲಿದಾಲ ಉಪ್ಪು ಕಮ್ಮಿ ಅಂಡು ಒಂಚೂರು ಉಪ್ಪುನ ಸೇರ ಅವನ್ಲೆ ಬೋಡಂಡ ಜಾಸ್ತಿ ಸ್ಪೈಸಿ ಬೋರ್ಡ್ ಒಂದಿತ್ತಂದ ನಿಕ್ಲು ಒಂಚೂರು ಎಡ್ಡೆ ಮುಂಚೆ ಜಾಸ್ತಿ ಪಾಡೋಲಿ ಸ್ಪೈಸಿ ಬೋರ್ಡ್ ಬಂದಾಲ ಕಾಯಿ ಮುಂಚೆ ಮೀನು ಸೇರ ಒಂಚು ಎಡ್ಡೆ ಮುಂಚಿನೇ ಪಾಡಲಿ ಎಡ್ಡೆ ಮುಂಚೆ ಅಂತ ಆರೋಗ್ಯದಾಲ ತೊಂದರೆ ಇಜ್ಜಿ ಇತ್ತೇನು ಚೂರು ಉಪ್ಪುದ ಕಲ್ಲು ಕಮ್ಮಿ ಇತ್ತು 2 ಉಪ್ಪುದ ಕಲ್ಲು ಪಾಡಿ ಏನು ನಿಕ್ಲು ಮಾತ್ರ ತೂದು ಪಾಡೋನ್ಲೆ ನೀರು ದೋಸೆಗಳ ಬೆಸ್ಟ್ ಕಾಂಬಿನೇಷನ್ ನಮ್ಮ ಮಲ್ತಿನ ವಿಡಿಯೋ ಲೈಕ್ ಆಂಡ ನಿಕ್ಲಿಗೆ ಅವಿನೊಂಜಿ ಲೈಕ್ ಮನ್ಪೆರ ಮಾತ್ರ ಮತಪ್ಪೊಚ್ಚಿ ಇತ್ತಂದು ಬೇಯ್ದನು ಒಂಜಿ 10-15 ನಿಮಿಷ ಆಂಡೆ ಅನಿಂಚ ಮಗತುದು ಬೇಯ್ಪಾದು ಇತ್ತನೆಕ್ ಒಂಜಿ ಲಿಂಬೆ ಪುಲಿನ ಪುಂಟು ಒಂದುಲ್ಲೇನು
ಏನೊಂಜಿ ಅರ್ಧ ಲಿಂಬೆ ಪುಳಿ ಪಾಡ್ದೆ, ಜಾಸ್ತಿ ಬೊಕ್ಕ ಪುಳಿ ಬುಡ್ಚಿಂದು. ಕೋರಿ ಅಂತ ಶೋಕು ಬೇಯ್ದುಂಡು. ಈ ವಿಡಿಯೋನು ನಿಕುಲು ತೂಯಿನೇಕ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಲು.